ಆಕ್ಚುಲಿ ನಮ್ಮ ರಾಜೇಶನ ಅಕ್ಕನ ಮದುವೆ ಬಂದ ಅಪರೂಪ ಪೂರ ತಿಕ್ಕಿದ್ದೇನೆ. ನಮ್ಮ ಕುಡ್ಲಾಗ ಗಣೇಶನ ನೈಕೈ ಕಪ್ಪು ತೇಜಪ್ಪಣ್ಣನ ಬಗ್ಗೆ. ಅಂಚಂದೇಳಿ ಕುಡ್ಲ ಕುಡ್ಲೆಂಚ. ಮುಲ್ಪ ಸಾಧಾರಣ ಪೂರ ಮುರ್ಕದಾಂಡಿ ಕಲ್ಪ ಮುರ್ಕ ಅಂದ್ರೆ. ಒಂಜಿ ಸೆಕೆ ಸೆಕೆ. ಬೇರೆ. ಸೆಕೆ. ಸೆಕೆ. ಮುಲ್ಪ ಬರ್ಕರ್ ಬರ್ತ ಕೋಲ್ಡ್ ನಿಮಗೆ ಪೋಯಿನ ಪೋಯಿ ಬಾರಿ ಒಂಜಿ ತಂಪು. ಶನಿ ಪೋಯಿಲ್ಲ. ಸಾರಿ ಸಾರಿ ಸನಿ ಈಡೆ ಬತ್ತಲೆ. ಶನಿ ಪೋಯಿನ ಬೇಕಾದ್ರೆ. ಇಜ್ಜಿ, ಸನಿ ಈಡೆ ಬತ್ತಲೆ ಕಾಯಿನಿ. ಅದು ಇತ್ತದ ಈಡೆ ಬರ್ತಾರೆ ಅಂಚ ಸನಿ ಬರ್ತದೆ. ಇಜ್ಜಿ, ಇತ್ತು ಬರ್ಸ ಬರ್ತೀನಿ. ಒಟ್ಟಿಗೆ ಸೇರೋದಿಲ್ಲ, ಫಸ್ಟ್ ಟೈಮ್ ರಿಯೂನಿಯನ್ ಟೈಪ್ ಆವೊಂದುಂಟು ಅವಲೊಂಜಿ ರಿಯೂನಿಯನ್. ಗಟ್ಟಿ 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 ಬರ್ತದೆ. ರಿಯೂನಿಯನ್ ಟೈಪ್ ಆವೊಂದುಂಟು. ರೀ ಯೂನಿಯನ್ ಟೈಪ್ ಆವೊಂದುಂಟು. ಯೂನಿಯನ್. ಮಾತೆಲ್ಲ ಒಟ್ಟಿಗೆ ಸೇರ್ತಂತ. ಓಲು? ಓಲು ರಾಜೇಶನ ಅಕ್ಕನ ಆಯ್ತು. ಮದುವೆ. ನಮ್ಮ ಏನು ಗಟ್ಟಿ ಬರ್ತದೆ. ನಮ್ಮ ಫ್ರೆಂಡ್ ರಾಜೇಶನ ಅಕ್ಕನ ಮದಿಮೆ. ಸೊ ಮಾತ ಫ್ರೆಂಡ್ಸ್ ಒಟ್ಟಿಗೆ ಸೇರ್ತಾ ನಮ್ಮ ಇಲ್ಲದ ಮದಿಮೆ ಅದಕ್ಕೆ ಆವೊಂದು. ಬರ್ತ ವರ್ಷ ನಿನ್ನ ಹಸ್ಬೆಂಡ್ ಅಂತ. ಸದ್ಯಕ್ಕೆ ಸಂದೇಶ ಸಂದೇಶ. ನಿನ್ನ ಮದಿಮೆ ಆದ್ಯಂತ ಒಂದು. ಸಂದೇಶ ಬರ್ತ ವರ್ಷ ಮದ್ವೆ. ಆಕಿನ ಮಲ್ಲಿ, how is the josh? ಜೋಶ್ ಅಕ್ಕನ ಮದುವೆ. ಆಕ್ಚುಲಿ ಆಕ್ಚುಲಿ ನನ್ನ ಬರ್ತ ವರ್ಷ ಜನ ಉಂಟು. ಆ, ನಾನು ಬಂದ ಅಕ್ಕನ ಮದುವೆ ಒಂದೇ ಮದುವೆ. ದಾದ ಶರತ್ ಆಯ್ ಸೊರಗರ್ಪೆಗೆ ಬಂಗಾರ ದಕ್ಕುರ. ಕೊರಂಟಿ. ಯಾಯನ ಮತ್ತೆ ಪ್ರೂಫ್ ಎಲ್ಲ ಉಂಟು. ಬಂಗಾರ ದಕ್ಕುರ ಕೊರ್ಪೆಗೆ ಎಲ್ಲ ಮತ್ತೆ ಅಂಚ ಆಯ್ ಮೆನ್ಷನ್ ಮಾಡ್ತಾರೆ ಪೂರ ಯಾದ. ಯಾವ ಉಂಗಿಲದ ತೊಂಡನ್ನು ಬಂಗೊಂಡ್ಯ ನಾನು ಒಂಜಿ ಮದ್ವೆ ಅಂತ ನಾಳೆನು ಮದ್ವೆ ಉಂಟ ಅಲ್ಲ. ಒಂಜಿ ಪ್ರೋಗ್ರಾಮ್ ಪ್ರೋಗ್ರಾಮ್. ಏನು? ಈ ಮುಂಚಿನ ಒಂದು ಪದ ಇಟ್ಟಿದ್ದೆ ಏನಂದ್ರೆ ಸಾಧಾರಣ ಎಂಕುಲು ಪತ್ತ ಅಂತಲ್ಲ ನಾನೆಲ್ಲ ಫೋಟೋ ಎತ್ತಿಜಿ. ಮಾತ್ರ. ಫೋಟೋ ಎತ್ತಿಜಿ ನನ್ನ. ಚಿಪ್ಪು. ಲವ್ ಬ್ರೇಕ್. ಅವು ಸೂಪರಿಯಾ. ಆಕ್ಚುಲಿ ಬೇರೆ ಕ್ರೇಜಿ ಸ್ಟಾರ್ ರವಿಚಂದ್ರಗೆ ಕಂಪೇರ್ ಮಾಡ್ತೀನಿ. ಮದುವೆ ತೋರಾಗ ಎಲ್ಲ ಮದುವೆ ಚಿಪ್ಪು ಇಮೇಜಿನೇಷನ್ అవుతుంದ್ಯಾ. ಆಕ್ಚುಲಿ ಪ್ರೋಗ್ರಾಮ್ ಆನೊಂದು ಫ್ಯೂಚರ್ ಇಂಚ ಇಪ್ಪುಂಡು ಬಂದ ಆಲೋಚನೆ ಬಂತಂದ್ರೆ ಆನೊಂದು ಫ್ಯೂಚರ್ ಮಸ್ತ್ ಹ್ಯಾಪಿ ಉಂಟು, because ಒಂದು ಏತ್ರ ಉಂಟು. ಆ ದಾಖಲೆಯನ್ನು ತೆಗೆದಿಡ್ತಾ ಇದ್ದಾರೆ ನಮ್ಮ ಮಲ್ಲೇಶ್ ಗೌಡನವರು. ಮಲ್ಲೇಶ ತೇಜಪ್ಪಣ್ಣನವರು. ನೋಡಿ, ಫಸ್ಟ್ ಇದರಲ್ಲಿ ಏನು ಕಲ್ತಂದೆ ಇದೀಗ ಬಂದದ್ದು. ಕಲ್ತೊಂದು ಸಾವು ನನ್ನ. ಮಲ್ಲೇಶ್ನ ಇದೀಗ ಬಂದ ಸುದ್ದಿ, ಮಲ್ಲೇಶ್ನ ಇನ್ಸ್ಟಾಗ್ರಾಮ್ ಅಲ್ಲಿ ಎಷ್ಟು ಹೆಣ್ಣು ಮಕ್ಕಳ ಕಾಂಟ್ಯಾಕ್ಟ್ ಇದೆ ಅಂತ ನಿಮಗೆ ಗೊತ್ತಾಗಬೇಕೆ? ಸಬ್ಸ್ಕ್ರೈಬ್ ಮಾಡಿ ಮತ್ತೆ ಹೇಳ್ತೇನೆ. ಬಲೆ ಬಲೆ ಬಲೆ. ನೋಡಿ, ಪುಂಡಿ ಬೇಯಿಸುವಂತ ಒಂದನೇ ವಿಧಾನ. ಹುಡುಗ ಡಿಗ್ರಿಯಲ್ಲಿರುವಾಗ ಭಾರಿ ಸೈಲೆಂಟ್ ಇದ್ದ. ಬೊಕ ಜನ ಎಂಜಾಯ್ ಲೈಫ್. ಲೈಫ್ ಒಂಜಿ ಬನಲೆಡ್ ಕೊಡ್ತಾರ ಬೋಡಿದ ಲೆಕ್ಕ ಆತುಂಡು. ಪಂಡ ಅಂಚಿ ಕರೆಂಟ್ ಇಂಚಾರ್ದ ಎಣ್ಣೆ ವೆಂಚಾದ ಮುರ್ಕುನಾಗ. ಆ ಬಿ ಎಡ್ ಅವ ಡಿಗ್ರಿ ಲೈಫ್ ಅವ? ರಡ್ಡಲ ಊಲ. ನೆನ್ನೆ ತೂಪೆರತ್ತ ವ್ಲಾಗ್ ವ್ಲಾಗ್ ತೂಪೆರತ್ತ. ರಡ್ಡಲ ಡಿಗ್ರಿ ಒಂತರ ಇಂಚಿನ ಪೂರ. ಅಂತ ಆಯ್ತಿತ್ತು ಅಣ್ಣ. ಆಕ್ಚುಲಿ ಕುಡ್ಲ ಪೋದು ಭಯಂಕರ ರೈಸ್ ಅಲ್ಲ. ಕುಡ್ಲಡ್ ನೂದು ಜೋಕ್ಲೆಟ್ ಬೇರೆ ಮೈನ್ ನಮ್ಮ ಪಂಡ ಭಾರತದ ಲಕ್ಷದ್ವೀಪ ಕೆಲವು ದ್ವೀಪಲ್ಲಿ ತೋಜಿನ ಲೆಕ್ಕ ಅಂಚಂದೆ. ತೋಜಿನ ಸುಳ್ಯ ತೋಜಿನ. ವಿಡಿಯೋ ತೋಜಿದ್ದು, ಫೋಟೋ ತೋಜಿದ್ದು ಮೊಬೈಲ್. ಬೊಕ ವಿಶೇಷ? ನಮ್ಮೊಟ್ಟಿಗೆ ತೇಜಪ್ಪಣ್ಣನ ಮಗ್ಗೆಯವರು ಇಲ್ಲೇನೆ ಪಂಡ ಭಯಂಕರ ತೊಜಿಪೋರ್ಜಿ ಎಂಗ್ಲು ತೊಜಿಪದೆ ನಿಗಳಿಗೆ. ಭಯಂಕರ ಫೇಮಸ್ ಪರ್ಸನ್. ಆಕ್ಚುಲಿ ಆರೆಗೆ ಆರು ತೂವನ್ನ ಊರಿಚ್ಚಿ ತೂವನ್ನ ನೆಚ್ಚಿನ ಪೊಣ್ಣು ಲಿಚ್ಚಿ. ಇನ್ನೊಂದು ವಿಡಿಯೋ ಕಾಲ್, ವಿಡಿಯೋ ಕಾಲ್ ಅತ್ತಿಗೆನ. ಅತ್ತಿಗೆ ನನಗೆ ಸುಮಾರು. ತೂಲೆ ಎಂಚಿನ ಪೂರ ಕಾಂಪರಿ. ಈರು ಬೇರೆ ಪಾತ್ರ ನಮ್ಮ ಜಾಲ ಪಾತ್ರ ಐತೆ ಬಾ, ಐತೆ ಬಾ. ಮಲ್ಲೇಶ, ಎಂಚ ಎಂಚ ಮಲ್ಲೇಶ? ಒಂಜಿ ವರ್ಷ. ಅಲ್ಲ, ಅಲ್ಲ, ಅಲ್ಲ. ರಾಜೇಶ್ ದಾದ ಅಲ್ವಾ? ರಾಜೇಶ್ ನಾಗ್ತಾಗ್. ರಾಜೇಶ್ ನಕ್ಕಗ. ರಾಜೇಶ್ ನಕ್ಕ ಮಾತ್ರ ನಕ್ಕೆ ನಕ್ಕಲ್ಲ. ಆ, ಯವ್ವ, ವಿಡಿಯೋ ವಿಡಿಯೋ ಡೈಲಾಗ್ ಹಾಕಿದವ. ಆ, ನಿಮ್ಮ ಮೈನ್ ಹೈಲೈಟ್ ಆಗಿ ನಿನ್ನೆ ಬರೆ ರಾಜೇಶನ್ ಅಕ್ಕ ಆರಿಗೆ ಮಕ್ಕ? ಆಯ್ತಾ ಅನ್ಪುನ? ಅದೇ. ಜಾಲಿ ಮತ್ತಲ್ಲ ಮದಿ ಮೇಲೆ. ಈ ಮೈನ್ ಮತ್ತೆ ತಿಂದ್ರೆ ಆತೆ. ತಪ್ಪ. ಮಕ್ಕ, ಅಲ್ಪ ಕೋರಿ ಕಚ್ಕೊಂಡು ಮಕ್ಕ. ಬೋರ್ಡ್ ಹಾಕಿದ್ದು, ಬೋರ್ಡ್ ಹಾಕಿದ್ದು. ಕಲರ್ಸ್ ತೂವೇನು? ಆ? ಕಲರ್ಸ್ ತೂವೇನು? ಅವು ಅವು ಪುರಡ್ಲಪ್ಪ. ಅವಾಪುಜ. ಕಲರ್ಸ್. ಆಯ್ತಾ ಮಲ್ಪುನ? ಆಕ್ಚುಲಿ ಬಲ್ಲೆ ನಮ್ಮ ಸ್ಟೇಜಿಗೆ ಹೋದ ಬುಕ್. ಸ್ಟೇಜಿಗೆ ಹೋಯ್. ಸ್ಟೇಜಿಗೆ ಹೋದ. ಬಲೆ ಬಲೆ guys. ಬಲೆ ಬಲೆ guys. ಅವ್ರಿಗೆ ಏ ಈ ಸರ್ತಿ ಯಾರು ಮೇಕಪ್ ಅಂತಾನೆ ಅವ? ಆಕ್ಚುಲಿ ದಾದ ಗೊತ್ತಿಲ್ಲ ಯಾರು ನೀ ಸ್ಟೇಜಿಗೆ ಹೋಗ್ಬಿಟ್ಟು ಕ್ಯಾನ್ಸಲ್ ಈಗ ಹೊರಡಿಸಿದ್ದಾರೆ. ಅಮ್ಮೆ. ಆಕ್ಚುಲಿ ಬ್ಯೂಟಿಷಿಯನ್. ಆಕ್ಚುಲಿ ನಿಮಗೆ ಇಲ್ಲ ಪ್ರೋಗ್ರಾಮ್ ಇತ್ತಿಂದ ಅಂಚನೆ ನಿಮಗೆ ನಿಮಗೆ ಊರಿನ ಪ್ರೋಗ್ರಾಮ್ ಇತ್ತಿಂದ ದಯಮಂತ ಮೇರೆ ಕಾಂಟ್ಯಾಕ್ಟ್ ಮಾಡ್ಕೊಡ್ತೀನಿ. ಆ ಕಾಂಟ್ಯಾಕ್ಟ್. ಬಂದ್ ಮಾಡ್ಬಿಟ್ಟೆ. 20,000, 20,000. ಆಕ್ಚುಲಿ ಮನ್ಪುಳೆ ಎಡ್ಡೆ ಎಡ್ಡೆ ಮೇಕಪ್ ಆರ್ಟಿಸ್ಟ್ ತುಳಿ ಆತ ಫೋನೇನೆ ತುಳಿ ಏತ್ ಮೇಕಪ್ ಉಂಟು. ಆ ಸತ್ಯ ಮನುಡ ನಿಂಗೆ ಚೆಚ್ಚೇದಾರು. ನಕ್ಕದೆಂತ ಮಾರ್ರೆ. ರಿಯಲ್ ಫೋಟೋ ಮಾಡ್ತೇನೆ. ರಿಯಲ್ ಫೋಟೋ ಅಲ್ಲ, ಕಟ್ಔಟ್ ಮಾಡಬೇಡ. ಆಕ್ಚುಲಿ ಯಾರು ಇಂಚ ಪೂರ ಪಂಡದಾಲೆ ಮಂಡೆ ವಿಚಾರ ಮಂಡ ಒಂಜಿ ಆನೆ ತಿಕ್ಕಂದು ಪಂಡದು ಅಂಡ ಇತ್ತನೆ ನಾಡು ತಿಪ್ಪಲು ಕುಟ್ಲಾಡು. ಹೌದಾ? ಅಸಲ್. ಕುಟ್ಲಾಡು ನಾಡು ತಿಪ್ಪಲಿಟ್ಟೆ ಅಣ್ಣ ಇಂಕಡೆ ಒಂಜಿ ಪೊಕ್ಕಡೆ ಬಂದ್ಪುಣಾರು. ನಾನು ಬೇರೆ. ಅಲ್ಲೇ ರಡ್ಡು ಬಜಿ ಮದುವೆ ಆವಣ ಆಸೆ ಹೋಗುದು.